ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದೆ ಪರಮಾತ್ಮೆ ಗೊಪ್ಪುನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಲೇಸದ ರಡ್ಡನೆ ಎಸಲದ ಈ ಸಂಚಿಗೆ ನಿಕಲಿನ ಮಾತೆರೆಲ್ಲ ಮೋಕೆದ ಓಡಾಡಿ ಹೊತ್ಕೊಂಡೊಂದಲೆ ಬಂದಲೆ ಸುರುತ ಎಸಲು ನಮ್ಮ ತುಳುತ ಕಲಾವಿದರು ಅಭಿನಯ ಮಲ್ತದ ಇಡೀ ಲೋಕದ ಜನಕಲ್ನ ಉಡಲನ್ನು ಗೆಂದದನು ಈತ ರಡ್ಡನೆ ಎಸಲ್ದ ಐಸೂರು ಪುನಂಚಿತಿನ ಈ ಪುರ್ತು ನಂಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರನೆ ತಪ್ಪುದರೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗೆ ಸೊಲ್ಮೇನು ಪನೊಂದು ಇನ್ನಿತ ಈ ಸಂಚಿನ ಸುರ್ಮಲ್ ಚಿತ್ತಿನ ಪೊರ್ತುರು ಇಂಚಿತ್ತಿನ ಮಮ್ಮಲ್ಲ ಒಂಜಿ ಲೇಸು ಅತ್ತಂದಾಂಡ ಪಂತ ನಡಪೊಡುಂದಾಂಡ ಪಂತ ಪನಿ ಬೊಕ್ಕ ತೀರ್ಪು ಕೊರ್ಪಿನಂಜಿ ನಿಜವಾದ್ಲ ಅಂಜಿ ಮಮಲ್ಲ ಜವಾಬ್ದಾರಿ ದೇಪಂಡ ಒಲ್ಪಲ ನೂಲು ದಾತು ನುಗುತೆ ಬಾರು ದಾತು ಕೋರೆ ಒಂದಿ ಲೆಕ್ಕ ಒಂಜಿ ತೀರ್ಪು ಕೊರಡುಂದಾಂಡ ಐತ ಅಲ್ಬಗೆತ್ತಿನ ಕಲೆಗೆ ಮಾತ್ರ ಸಾಧ್ಯ ಪಂಡು ತುಳು ರಂಗಭೂಮಿಡು ಕಮ್ಮಿ ಪಂಡಲ ಒಂಜಿ 40 ವರ್ಷದ ಅಲ್ಬಗೊಪ್ಪುನ ಚಿತ್ತಿನ ನಮ್ಮ ತುಳು ರಂಗಭೂಮಿ ಅಂಚಿನ ಸಿನಿಮಾದ ಮಲ್ಲ ಸಾಧಕ ರಡ್ಡು ಅಮರು ಬೊಳ್ಳಿಲ್ ನಮ್ಮೊಟ್ಟುಗುಲೇರು ಒಂಜಿ ಕಲಾ ಸಂಗಮದ ವಿಜಯ್ ಕುಮಾರ್ ಕೊಡಿಯಲ್ ರಂಚಿನ ಚಾಪರ್ಕದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊನೊಂದಲೆ ಬಂತಲೆ ಇತ್ತ ಕಲಕ್ಕೆ ಎದುಕೊನೊಂದಿಲ್ಲ ತ್ರಿನೇತ್ರ ಕಲಾವಿದರೆ ಮಟ್ಟಿ ಸಂಗತಿ ದಾದ ಅಂತ ಬಂಡ ಒಂಜಿ ಪಾತೆರ ಉಂಡು ಎರೆಗಿ ಏರ್ಲಜ್ಜಿಂದಂಡ ಅಕಲೆಗೆ ಖಂಡಿತ ಬದಲ ದೇವರು ಉಪ್ಪರಿಗೆ ದೇವರು ಕಣ್ಣು ಬೊಲಾಯರಿಂದಾಂಡ ಎಂಚಿತ್ತಿನ ಸಮಸ್ಯೆಲ ಅವು ಪರಿಹಾರ ಆಪುಂಡು ಬಂಚಿತ್ತಿನ ವಿಚಾರ ದೆಬಂಡ ಕೆಲವರಿಗೆ ಸೀಕು ಸಂಕಟ ಬರ್ಪುಂಡು ಅವಲ ಏರ್ಲ ಕಲ್ಪನೆ ಮಲ್ಪರ ಅವಂದಿನ ಚಿತ್ತಿನ ಯೋಚನೆ ಮಲ್ಪರ ಅವಂದಿನ ಚಿತ್ತಿನ ಮಲ್ಲ ಸೀಕು ಬತ್ತನಿಂದಾಂಡ ನನ್ನ ಪೆರಣನೆನೆ ಕಡಿ ಉಂಡು ನನಗ ಮರ್ದು ಮಲ್ಪರೆ ಕಾಸಿಜ್ಜಾಂದಿ ನನ್ನ ಪೊರ್ತುಡು ಕಿಸೆ ಖಾಲಿ ಅನಗ ಕೈ ಖಾಲಿ ಅದು ಉಪ್ಪುನ ಚಿತ್ತಿನ ಪೊರ್ತುಡು ಏರಾಂಡಲ ಐಕ ಆ ಪೊರ್ತುಡು ಬದು ಒದಗವೇರು ಅಂಚಿತ್ತಿನ ಒಂಜಾತು ಕತೆಕ್ಲೆ ನಮಕ್ಕೆ ಎಂದ ಒಂಜಾತು ವಿಚಾರ ತೂತ ಅಂಚಿತ್ತಿನೇ ಒಂಜಿ ಸಂಗತಿನ ಪದೊಂದು ಬರೊಂದುಲೇರು ತ್ರಿನೇತ್ರ ಅಯ್ಯೋ మీరు ಬರ್ಪಿನಲ್ಲ ತೋಜುಜಿ ಯಾಂದ ಆದ ಮಲ್ಪು ನೀತು ಪೊರ್ತಾಂಡು ಏಪ పోతీరు నన్నలా బయటిదేరు వాళ్ళేం చూడలేనా ఇది దూరం పోయి నీ ఎకాడు దించి అతే కాసుದ ವ್ಯವಸ್ಥೆ ಇದಲ್ಲ ಆಂಡಿ ಇಜ್ಜಿ ಯಶೋದ ಊರಿಟಿಗ ಕೇಳಲ್ಲ ಎರಡಲ ಕಾಸಿಜ್ಜಿ ಪರೊಂದುಲ್ಲೇರು ಆದ ಮಲ್ಪುನಿಯೇ ಗೋಡ ಡಾಕ್ಟರ್ ಬಂದಿನಕ್ಕೆ ಏನ್ ಜರ ಇರು ಬಾಲೆ ಬ್ರೈನ್ ಟ್ಯೂಮರ್ಗೆ ಆಪರೇಷನ್ಗೆ 10 ಲಕ್ಷ ಬೋಡಿಗೆ ಅಂದು ಯಶೋದ ಗೊತ್ತುಂಡಂಕ 10 ಲಕ್ಷ ಬೋಡೊಂದು ತಾದ ಮಲ್ಪುನಿಯ ಊರಿಡಿ ಕಾಯುತ್ತೇನೆ ಸಾಲ ಆತುಡು ಪಿತೈ ಮೋನೆ ತೂಜವರ ನಾಚಿಗೆ ಪುಣ್ಯ ನಾಚಿಗೆ ಆ ದೇವರು ನಮಕೊಂಜಿ ಕೊರಿಯರು ಅಂಡ್ ಅವೆಲ್ಲ ಈ ಪರಿಸ್ಥಿತಿ ఈర్ల దుఃఖం వెళ్తుండే అందాద వాళ్ళు అదే మామూడ ఉంచి పాత్రకి ఏందుండా అయ్యో యశోద దాద పనొందుల్లై మాముడ ఎంచ కేర్ను యాను తులా ಅಕ್ಲೇನ್ ಪೂರ ಎದುರು ಪಾರ್ದು ಮದ್ವೆ ಮಲ್ತು ಬೈದಿನಕಲ್ ನಮ್ಮ ಏಪ ಪಿದಾಯ್ ಬತ್ತನ ಆನಿಯೇ ನಮ್ಮ ಪುದರ್ಡಕಲು ಕಾಯ್ ಕಕ್ಕುಂಬಳ ತಿಂತಿನಕಲು ನಮ್ಮ ಬಾಲೆ ಪುಟ್ಟನಗನೇ ಬರಂದಿನಕಲು ನನ್ನ ಸೈನಗ ಬರ್ಪೆರಯ್ಯ ಅವಮಂತ ಮುಡ್ಲೆ ಐನ್ ಪಾತಿರ್ದಾಲ ಪ್ರಯೋಜನ ಇಜ್ಜಿ ಅತ್ತಿ ಎಂದ ಬಂಗಾರ ಅಂಡ ನಿಂತುಂಡ ಯಶೋದಾನಿಕ್ ದಾಯಿಗ ಅರ್ಥ ಆಪುಜಿ
ಶ್ಶೇ, ಈ ದಾತಾದ ಪಾತೆರಂದುಲ್ಲ ಮಾರ ಇದೆ ಬಂಗಾರ ಹೊಲ್ತೀಯ ನೀನಡ ಇತ್ತಿನ ಬಂಗಾರನೇ ನಿನ್ನ ಬಾಯ್ಕಿದ ಬಗ ಮುಕ್ಕು ತಿಂದಾತುಂಡು ಇತ್ತಿನ ಒಂಜಿ ಪಕಲದ ಕಂಟಿ ಮೋಕೆಡನ್ನು ಎಸೆದಾಗ ಮಲ್ತಿನ ಪಕಲದ ಕಂಟಿಲ್ಲ ಅಡಾವತಿ ಇದು ನಮ್ಮ ಬಾಲಿನ ಅಡ್ಮಿಟ್ ಮಲ್ಪಲ ಕಾಂಡತಯ್ಯ ಅದೇ ಬಂಗಾರ ಪೂರ ಬುಡ್ಲಿ ಅವು ಮತ್ತೆ ದಾಯ ನಂಕ್ ಬಂಗಾರ ಎಲ್ಲೆಲ್ಲ ಮಲ್ಪೋಲಿ ನಮ್ಮ ಬಾಲೆ ಬಾಲೆ ಬದುಕೊಡತಿ ಸಣ್ಣ ಬದುಕೊಡಿಯಾ ಸಣ್ಣ ಬದುಕೊಡು ತುಲ ನಮ್ಮ ಬಾಡಿಗೆ ದನಿ ಇಲ್ಲರತ ಯಾನ್ ಅರೆಗೊಂಜಿ ಕಾಲ್ ಮಲ್ತು ತೂಪೆ ಗೊತ್ತಾಂಡ ಒಂಜಿ ಕಾಲ್ ಮಲ್ತ್ಲಿ ಕಾಸ್ತ ಅರೇಂಜ್ಮೆಂಟ್ ಹಲೋ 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 ದನಿ ಯಾನ್ ಶೇಖರ ಬಾತಿರ್ನು ರಾಜಶೇಖರ ಒಂದು ದನಿ ಎಂಕೊಂಚೂರು ಕಾಸ್ತ ವ್ಯವಸ್ಥೆ ಆವಡಿತ್ತುಂಡು ಒಂದು ಬಾಡಿಗೆ ಈ ನಲ್ಲ ಕೊಡ್ತುಜ ರಡ್ಡು ಮೂಜಿ ತಿಂಗಳು ಕರೆಂಡು ಅಂದು ದನಿ ಬಾಡಿಗೆದ ನೆನಪುಂಡು ದನಿ ಯಾನ್ ನೆನಪು ದೀತ ದನಿ ಎನ್ನ ಬಾಲ ಚೂರು ಅಂತ ಸಮಸ್ಯೆ ಉಂಡು ಅಂದ ದಾದಾಯಿನಿ ಬ್ರೈನ್ ಟ್ಯೂಮರ್ಗೆ ದನಿ ಡಾಕ್ಟರ್ ಪನೊಂದುಲ್ಲೇರು ಹಾ ಹಾ 10 ಲಕ್ಷ ಬೋರ್ಡ್ಗೆ ದನಿ ಇರೆಡ್ದು ಒಂತೆ ದಾಯ ಸಾಯ ಹಲೋ ಹಲೋ ದನಿ ದಾದಿಗೆ ದಾದಿಗೆ ಕೊರ್ಪೆ ಬಂಡೇರಿ ದಾದ ಬಂಡೇರಿ ಪೂರಕ್ಲ ಓಂ ಕೊಟ್ಟೇನಿ ಅರಿ ಅಂಡ ಕಾಸ್ತ ವಿಷಯ ಬಂದಾಗ ಹರ್ಲ ನಮ್ಮನ್ ಕೈ ಬುಡಿಯರಿಯ ಇಜ್ಜಿಯ ಸಾಧ್ಯ ಅಜ್ಜಿ ಅಯ್ಯೋ ಹಲೋ ಗೊತ್ತಿರು ಅಂದಂದು ಸಣ್ಣ ಕೇಳಿ ಯಾನ್ ಆಪರೇಷನ್ ಡೇತೊಡಲ ಇತ್ತ ಹಾ ಇಜ್ಜಪ್ಪ ಒಂಜಿ ಆಕ್ಸಿಡೆಂಟ್ ಕೇಸ್ ಇಜ್ಜಿಜ್ಜ ಫುಲ್ ಇಂಜುರಿ ಆತನ್ ನೋ ಗೌನ್ ಕೇಸ್ ಅವು ಅಂದ ನಾನು ವೆಂಟಿಲೇಟರ್ ಬರ್ದಿದ್ದೆ ಓ ಅಂದೆ ಅಂದ ಅವಕ್ಕೆ 500 mg ಪ್ರಿಫರ್ ಮಾಡ್ಪ್ಲೆ ಸರಿ ಸರಿ ಐ ವಿಲ್ ಕಾಲ್ ಯು ಲೇಟರ್ ಓಕೆ ಓಕೆ ಡಾಕ್ಟ್ರೆ ಎನ್ನ ಮಗೆ ಸಣ್ಣ ಒಂಜಿ ಸೆಕೆಂಡ್ ಡಾಕ್ಟ್ರೆ ಡಾಕ್ಟ್ರೆ ಬಾಲೆ ಬಾಲೆನ್ ಚೊಲ್ಲಿ ಡಾಕ್ಟ್ರೆ ಬಾಲೆ ಮಗೆ ಸನತ್ನ ಎಂಕುಲೆ ಎಂಕುಲೆ ಸರ್ ಬ್ರೈನ್ ಟ್ಯೂಮರ್ ಕೇಸ್ ಅತಿ ಅಂದು ಸರಿ ಹಾ ಈರರ್ನ ಮದರ್ ಅತಿ ಅಂದೆ ಡಾಕ್ಟ್ರೆ ಅತೆ ಮೇಡಮ್ ಈರ್ ಕಾಸ್ಟ್ ಅರೇಂಜ್ ಮಾಡ್ಬೇಕು ಪಂಡದು ಎಕ್ಕಡೆ ಬಿದ್ದ ಬೈದಾರು ದಾದಿ ಕಾಸ್ತಾಲ ಅರೇಂಜ್ಮೆಂಟ್ ಆಂಡಿ ಯಾನ್ ಆಪರೇಷನ್ ರೆಡಿ ಮಲ್ಪೊಡಿ ಡಾಕ್ಟ್ರೆ ಅವು ಇಜ್ಜಿ ಡಾಕ್ಟ್ರೆ ಅಪ್ಪಣ್ಣ ನಿಕಲ್ನ ಕಾಸನಲ್ಲ ಅರೇಂಜ್ಮೆಂಟ್ ಆತಿ ಜತಿ ಹತಿ ನಿಕ್ಲೆಗ್ ಏತು ಸತಿ ಪನ್ಪುಣ್ಯ ಯಾನ್ ಐಸಿ ಉಡಿಪುಣ ಬಾಲೆಗ್ ನನ್ನ ಕಾಲಿಪ್ಪುಣ 2.5 ಗಂಟೆ ಮಾತ್ರ ಐತೊಳೆ ಆಪರೇಷನ್ ಮಂತಿಜಿಂದಾಂಡ ಐ ಥಿಂಕ್ ನಿಕಲ್ನ ಬಾಲೆ ಬದುಕುನ ಡೌಟಿ ಡಾಕ್ಟ್ರೆ ಅಂತ ಬರಜಿ ಡಾಕ್ಟ್ರೆ ಡಾಕ್ಟ್ರೆ ಇರು ಆಪರೇಷನ್ ರೆಡಿ ಮಾಡ್ಬಿಡು ಡಾಕ್ಟ್ರೆ ಈ ಕಾಸ್ಟ್ ಅರೇಂಜ್ಮೆಂಟ್ ಏಗುಲ್ ಮಲ್ಪ ಆಪರೇಷನ್ ರೆಡಿ ಮಾಡ್ಬಿಡು ಡಾಕ್ಟ್ರೆ ಅಂದೆ ಡಾಕ್ಟ್ರೆ ಎಂಚಿನ ಮರಳು ಪಾತೀರ್ನಿ ಅಯ್ಯಿ ಅಯ್ಯೇ ಕಾಸಕ್ ಬೊಕ್ಕ ಕಂತು ಕೊರ್ಪೆಗೆ ಯಾನಿತ್ತು ಆಪರೇಷನ್ಗೆ ರೆಡಿ ಮಲ್ಪೋಡಿಗೆ ದ ಮಾರಯ್ಯ ಎಂಕ ದಾದ ಮೂಲ ರಿಚಾರ್ಜ್ ಪಾಡ್ನ ಅಂಗಡಿಂದ ನೀ ಅಂದಯ್ಯ ಇರ್ನುದು ಇತ್ತ ಪಾಡ್ಲಿ ಕಾಸಿ ಅನ್ನ ಬೊಕ್ಕ ಕೊರ್ಪೆ ಪನ್ಲಾಕ ಹಂಚ ಮಾತ ಮೂಲ ಆಪುಜಿಯ ದೇ ನಿಕಲ್ 10 ಲಕ್ಷ ರೆಡಿ ಮಲ್ತದ ಬಿಲ್ ಕಟ್ಟಲಿ ಬೊಕ್ಕ ಎಂಡ ಪನ್ಲಿ ಯಾನ್ ಆಪರೇಷನ್ ಮಲ್ತ ಕೊರ್ಪೆ ಗೊತ್ತಂಡತಿ ಡಾಕ್ಟ್ರೆ ದ ಮಾರಯ್ಯ ಬರೋಚಿ ಡಾಕ್ಟ್ರೆ ನಿಕಲೆಗೆ ಯಾನ್ ಅರ್ಥ ಆಪೋಲಕ್ಕೆ ಪನ್ಪ ಕೇಳಲಿ ಮೂಲು ಏತೆ ಖರ್ಚು ಮಂತಿನ ಎಂದಾಂಡಲ್ಲ ಆಯ್ ಕನೆಕ್ ಸೈತಂದಾಂಡ ఆయన బిల్లు క్లియర్ ఇచ్చిందంట ఎంకులు ఆయన పునాలా బుర్దు కొర్పుచ ಹಂಚಿನಾಡೆಗೆ ಆಯ್ ಕಾಸು ಬೊಕ್ಕ ಕಂತು ಕೊರ್ಪೆಗೆ ಯಾನಿತ್ತ ಆಪರೇಷನ್ ರೆಡಿ ಮಲ್ಪೊಡಿಗೆ ದಮ್ಮ ನಿಕ್ಲೆಗೆ ಯಾನ ನಿಕಲ್ನ ಬಾಸೆ ಅರ್ಥ ಆಪಲಕ ಪನ್ಪೆಗೆ ಏನ್ಲಿ ಒಂಜಿ ವೇಳೆ ಐಸಿ ಹೊಡಿತಿನ ಬಾಲೆ ಸೈತನೆ ಬಂದ ಡಾಕ್ಟ್ರೆ ಅಂಜ ಬನ್ನಂಜಿ ಡಾಕ್ಟ್ರೆ ಬಾಲೆ ಹತ್ತು ನಿಕುಲು ಎನ್ನ ಮಿತ್ತು ದಾಯ ಬೆಚ್ಚ ಪುಣಿ ಮಾರಾಯ ಇತ್ತ ಯಾನ ಬಾಲೆ ಸೈತನ ಬಂಡಿ ಬೆಟ್ಟಿಗೆ ಸಯ್ಯರೆ ಯಾನಲ್ಲ ದೇವೇರತ್ತಿಯ ಗೊತ್ತಾಡತ್ತ ನಿನ್ನ ಬಾಲೆ ಸೈತನ ಬಂದು ಎಣ್ಣಿಲೈ ಅಯ್ಯೋ ಬರ್ಚಿ ಡಾಕ್ಟ್ರೆ ನಿಕುಲು ಕಾಸು ಕಟ್ಟಿಜರಂದಾಂಡ ನಿಕ್ಕಲ ಬಾಲೆದ ಮೋಣೆ ತುಯ್ಯರ್ಲ ಎಂಕುಲು ಬುಡು ಪೂಜಾ ಅಂಚಿನಾಡೆಗೆ ಈ ಕಾಸು ಬೊಕ್ಕ ಕಟ್ವೆ ಅಂದ ಪನ್ಪ ಮಾರಾಯ ಅತ್ ಯಾನೊಂಜಿ ನಿಕ್ಲೆ ಕೊಂಚ ಸಿಂಪಲ್ ಸಜೆಷನ್ ಕೊರೋಡಾ ಎಂತು ನಿಕಲ್ನ ದಾಲ್ ಎಜ್ಜಿ ಪೂರ ನಿಕಲ್ ಮಾರ್ದ ಆತನ ಪೂರ ನಿಕಲ್ನ ಆ ಬಾಲೆ ದಾಸೆ ಬುಡ್ದು ಬುಡ್ಲೆ ಆತ ನಿಕಲ್ ಜವಾನಿಯರು ನನ್ನೊಂಜಿ ಆಪುಜಿಂದ ದಾಲ್ ಎಜ್ಜಾತ ನಿಕ್ಲೆಗೆ ಡಾಕ್ಟ್ರೆ ಅವು ಅಂಜ ಆಪುಜಿ ಡಾಕ್ಟ್ರೆ ದಾಯಕಿಯ ದಾಯಕ ಆಪುಜಿ ಡಾಕ್ಟ್ರೆ ಅವ್ ಸಾಧ್ಯ ಅಜ್ಜಿ ಈಗಲ ಫಸ್ಟ್ ಡೆಲಿವರಿ ಆಯ್ ಬೊಕ್ಕ
मला गर्भकोश समस्या आद मला गर्भकोश दे रे डॉक्टर ಡಾಕ್ಟ್ರೆ ಬಾಲ ಅಪ್ಪುಜಿ ಯಶೋದ ಇಜರ್ ಮಲ್ಬೋಜಿಯ ಡಾಕ್ಟರ್ ಯಾರು ಮಾತಾಡ್ವೆ ಡಾಕ್ಟ್ರೆ ನಮಗೆ ಸಣ್ಣ ಮಸ್ತ್ ಸಾಮಯ ಆಯ್ಬೊಕ್ಕ ಈಗಲೇ ಗೊಂಜಿ ಓಕೆದ ಬಾಲ ಪುಟ್ಟಿ ಮಸ್ತ್ ಭಾಗ ಬೈದೆ ಡಾಕ್ಟ್ರೆ ಅವಲ್ಲ ಮಲ್ಪರೆ ಮಸ್ತ್ ಭಾಗ ಬೈದೆ ತುಲೆ ಅವ್ ಎನ್ನ ಬಾಲತ್ತು ಅವ್ ಏನ ಬಾಲ ನೆನ್ನದು ಎನ್ನ ಮಗನ ಬಲಿಪಾಲೆ ಡಾಕ್ಟ್ರೆ ಬಲಿಪಾಲೆ ಲಕ್ ಮಾರಾಯ ಲಕ್ ಈ ಎಣ್ಣ ಕಾರಕದಾಯ ಬರುವ ಅತ್ ಎಂಕ್ ನಿಕಲ ಪಾತೆರೆಗೆ ನನಗೆ ತಿಳಿಕೆ ಬರ್ಪುಂಡು ಮಾರಾಯ ಈತ ದಾದ ಪಂಡಿನಿ ನಿನ್ನ ಬಾಲೇನು ಎನ್ನ ಬಾಲೆಂದೆ ನೋಡತ ಮೂಲ ಬತ್ತಿನಾಕ್ಲೇನೆ ಮಾತ ಎನ್ನ ಬಾಲೆ ಎನ್ನ ತಂಗಡಿ ಎನ್ನಕ್ಕಲು ಬಂದು ಎನ್ನಿಂಡ ಮೂಲ ಎಂಗಲ ಹಾಸ್ಪಿಟಲ್ ನಡಪವನ ಪರಿಚಯ ಇಂದು ಧರ್ಮಛತ್ರ ಆಯ್ಜಾಯ ಒಂದು ಎಂಚಿನ ಮರಲು ಪಾತೀರ್ನಿಯ ತಾಲ ಆಪುಣ ಪೋಪುಣ ತನ್ನ ಪಾತೀರಿ ಗೊತ್ತಾಂಡಾತ ದೇ ಯಾ ನಿನಕಲೆ ಕಡೆ ಕಾದು ಪನ್ಪೆ ನಿಕಲೆ 10 ಲಕ್ಷ ಇಂಚಾಲ ಮಂತ ರೆಡಿ ಮಲ್ಪುಲಿ ರೆಡಿ ಮಲ್ತೆ ಬೊಕ್ಕ ಎಂಡ ಬತ್ತ ಪಾನ್ಲಿ ಆಪರೇಷನ್ ಯಾನ ಮಲ್ತ ಕೊರ್ಪೆ ಇಜ್ಜ ನಿಕಲ ಬಾಲದಾಸೆ ಬುರ್ದು ಬಿಡ್ಲೆ ನಿಕಲ್ ಡಾಕ್ಟ್ರೆ ಪನ್ನಚ್ಚ ಡಾಕ್ಟ್ರೆ ನಿಕಲೆಗೆ ಬಾಲೆ ಬೋಡಾ ಬೋರ್ಚ ಪನ್ಪೆ ನಿಕಲ್ ನನ್ನ ಡಿಸೈಡ್ ಬಂತೋನ್ಲಿ ಹೆಂಗ ನನ್ನ ಪಾtere ಪುರ್ಸೋತಿಜ್ಜಿ ಹೆಂಗ ರೌಂಡ್ಸ್ ಕೊಡ್ತಾನೆ ಬರ್ಪೆ ಡಾಕ್ಟ್ರೆ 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 ಅಂತ ಪನ್ನಚ್ಚ ಡಾಕ್ಟ್ರೆ ಯಶೋದ ತುಲಯ ಡಾಕ್ಟರ್ ನಕ್ಲೇನೆ ದೇವರಿಂದ ಪನ್ಪೇರಿಯ ಅಂತ చెప్పినాక ಇಜಿನ ಕನ್ನಡ ನೆತ್ತರಿ ಪಂದ್ರೆ ಡಾಕ್ಟರ್ ಇರ್ತಾವರಯ್ಯ ಅವ್ ಎದೆಂತೋ ಡಾಕ್ಟರ್ ನಕ್ಲಿಗೆ ಹಾಳು ಪುದರ್ ಇದು ಹದಯ ಕಾಸ್ತ ಮೋನೆಡ್ ತೂ ಒಂದಿಲಾಗ ಮಲ್ಪೇತೆಯ ಇಮೆ ಡಾಕ್ಟರಯ್ಯ ಇಮೆ ರಕ್ಕಸಯ್ಯ ರಕ್ಕಸೀನೆ ఆయన ಮಾತ ಬುಡ್ಲೆ ಅವನ್ ಪಾತಿರ್ದ ಆದ ಪ್ರಯೋಜನ ನಮ್ಮ ಬಾಲೆ ಬದುಕಡತೆ ದಾದ ಮಲ್ಪುಂದೆ ಯಶೋದ ನನ್ನ ನಮ್ಮ ಬಾಲದ ಮೋನೆಲ್ಲ ತೂವರ ಪೂಜಿಯ ಪನಜ್ಜೆ ನೇ ಅಂಜ ಪನಜ್ಜೆ ಹೆಂಗೆಂದ ಬಾಲೆ ಓಡಿಯೇ ಬಲ್ಲೆ ನಮ್ಮ ಬಾಲೆ ಬದುಕ ರಾಬುಜ ಬಲ್ಲೆ ಅಯ್ಯೋ ದೇವೆ మా జోకుల పెమ్మగల ఇచ్చిన పరిస్థితి బర్రెబల్లి ಯಶೋದ ಯಶೋದ ಲಕ್ಕ ಯಶೋದ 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 ಅಯ್ಯೋ ಲಕ್ಕಯ್ಯ ಎಂಕೋರಿ ಸಮುದಾಯ ಪನ್ರೆಪ್ಪುನು ಈ ಮಾತ್ರಯ ಈಲ ಇಂಚ ಮಲ್ತಂಡ ಎಂಗಿ ಏರುಂಡಿಯಾ ಲಕ್ಕನ ಚೂರು ಕಂಟ್ರೋಲ್ ಮಲ್ತಾನ ದಾಲ ಬುಜ ಲಕ್ಕ ಲಕ್ಕ ಯಶೋದ ಲಕ್ಕ ದೇ ನಿಂಗೆ ದಾಲ ಹತ್ತಿಜಿ ದೇ ಯಾನ್ ಸರಿ ಇಲ್ಲೇ ಈ ನಾವು ಮುರಾನಿ ಒಂಜಿ ಸಂಘಟನೆ ದಾರೆ ಕಾಲ್ ಮಲ್ತಿತ್ತಾರದೆ ಅಂದೇಶದ ಅರಿಗೆ ಒಂಜಿ ಕಾಲ್ ಮಲ್ಪೆ ಈ ಗಾಡಿ ಬಿಟ್ಟಿಟ್ಟು ಹೆಂಗಾರ ನೆನಪಿ ಹಚ್ಚಿ ಯಶೋದ ಒಂಜಿ ಫೋನ್ ಮಲ್ಪೆ The call is currently not reachable. Please try again later. ದಾದಿ ರಿಂಗಂಡ ನಾಟ್ರ ಜಿಲ್ಲ ಬರ್ಪುಂಡಿಯ ಗುಂಡೋರು ಅಂತ The number you are trying to call is currently not reachable. Please try again later. ದಾದಾಡಿ ಎತ್ತಿನ ಒಂಜಿ ಸಾದಿ ಅವಳ ನಮ್ಮ ಪಾಲಗ ಮುಚ್ಚಿದ ಬೋಡಿಯ ನನ್ನ ಸಾಧ್ಯ ಅಜ್ಜಿಯ ನನ್ನ ಸಾಧ್ಯ ಅಜ್ಜಿ ತುಲೇಶದ ನನ್ನ ನಮ್ಮ ಬುಲಿತದ ತಾಲ ಪ್ರಯೋಜನ ಅಜ್ಜಿ ನಮ್ಮ ನಮ್ಮನ ದೈವ ದೇವರು ಇತ್ತರಿಂದಾಂಡ ನಮ್ಮ ಸಣ್ಣ ಬದುಕುಯ ನಮ್ಮ ಸಣ್ಣ ಖಂಡಿತ ಬದುಕುಯ ಅಲೆ ಫೋನ್ ಫೋನ್ ರಿಂಗ್ ಆಪುಂಟು ಫೋನ್ ಸಂಘಟನೆದಾರನ ಕಾಲಿಯ ಹಲೋ ಹಲೋ ಸರ್ ನಮಸ್ತೆ ಯಾ ನವೀನ್ ಪಂದ್ ಆ, ನಿಖಿಲ ಬಾಲೆ ಓ ಫ್ಲೋರ್ ನಾವು ಅಡ್ಮಿಟ್ ಆದ ಎಂಗಲ್ಲ ಥರ್ಡ್ ಫ್ಲೋರ್ಡು ಸರಿ ಥರ್ಡ್ ಮೂಜಿನ ಫ್ಲೋರ್ಡು ಸರಿ ಸರಿ ಅವ್ರು ಬತ್ತೀರಿಗೆ ಅಂದೆ ಸಂಘಟನೆದವ್ರು ಬತ್ತೀರಿ ಅಲ್ಲ ಬತ್ತೀರಿ ಅಲೆ ಮತ್ತೆ
ಶೇಖರಣ್ಣ ಇದು ಸನತ್ ಈರ್ನ ಬಾಲೆ ಎಂಕ್ಲನೆ ಬಾಲೆ ಈರೆಗ್ ಈರ ಒಂಜೆಂಡು ವಿಷಯ ಬಂದಿತ್ತಾರ ಮೊರಣಿ ಈರ್ನ ಬಾಲೆಗ್ ಬ್ರೈನ್ ಟ್ಯೂಮರ್ ಬಂದು ಅವೇನ್ ಎಂಕುಲು ಫ್ರೆಂಡ್ಸ್ ಪೂರ ವಾಟ್ಸಪ್ ಶೇರ್ ಮಾಡ್ತಿತ್ತ ಅಂಚ ಅದೆಂಕುಲು ಜವನಿಯರ್ ಪೂರ ಒಟ್ಟು ಸೇರಿದು ಒಂಜಿ ಅಮೌಂಟ್ ಕಲೆಕ್ಟ್ ಮಾಡ್ದೆ ಸರ್ ಹೆಂಗೆ ಗೊತ್ತಾಂಡು ಆ ಬಾಲೆಗ್ ಇನ್ನಿ ಆಪ್ರೇಷನ್ಗೆ ಅಂಚ ಅದು ಯಾನ್ ರಪ್ಪ ಕ್ಯಾಶ್ ಅರೇಂಜ್ಮೆಂಟ್ ಮಾಡ್ತು 19 ಮುಂದೆಟ್ಟು 10,23,30 ರೂಪಾಯಿ ಉಂಟು ಸರ್ ಮುಂದೆಟ್ಟು 30 ರೂಪಾಯಿ ನೆಟ್ಟು ತೊಟ್ಟಿಡು నేను అర్జెంట్ నీకు ఆపరేషన్ కట్లే బిల్లు కట్టు బాలే డాక్టరే ಸರ್ ಕೈ ಮುಗಿಯುತ್ತೆ ಶೇಖರಣ್ಣ ದಾದಿ ವಿಷಯ ಯಾವತ್ತ ಶೇಖರಣ್ಣ ಇನಿ ಸಂಘ ಸಂಸ್ಥೆದ ಜವನಿಯರು ಸಂಘಟನೆದ ಜವನಿಯರನ್ನು ಪಂಡ ಉಂಡು ಪೋಕುರಿಲ್ ಪನ್ಪಿನೊಂಜಿ ಕೆಟ್ಟ ಭಾವನೆಂಡು ಸಮಾಜೋಡು ಅಂಡ ಇನಿ ಅವೇ ಸಂಘಟನೆದ ಜವನಿಯರು ಸಂಘ ಸಂಸ್ಥೆದ ಜವನಿಯರು ಬೋರ್ತಿಲಕ ವಂಗ ಬತ್ತದು ಅಂಕ ಆಯನ ನೇಮ ಜಾತ್ರೆ ನೆರಿ ಪಂದು ತೂವಂದೆ ಡಬ್ಬಿ ಡಬ್ಬಿ ಪತ್ತೊಂದು ಭವತಿ ಭಿಕ್ಷಾಂದೇಯಿ ಪಣದು ನಟ್ಟೊಂದು ಪೋಯ್ಲಕ ಕಾಸುಗೆ ನಟ್ಟೊಂದು ಪೋದು ನಿಖಿಲ್ ನಂಚಿನ ಪಾಪದಕಲ್ನ ಕಣ್ಣೀರು ಒರೆಸೊಂದು ಸರ್ ಒಂದು ಬೌಲ ಅಕಲ್ನ ಪುದಾರ್ಗೆ ಬೋಡೋದತ್ತು ಅಕಲ್ನ ಸ್ವಾರ್ಥಕ್ಕೆ ಬೋಡೋದತ್ತು ಸರ್ ಒಂದು ಸಮಾಜ ಸೇವೆ ಇನಿ ಸಂಘ ಸಂಸ್ಥೆದ ಪುದಾರ ಅಂಚ ಅವೇ ನಮ್ಮ ಕೋಟಿಗಟ್ಲೆ ದಾನ ಮಲ್ತದೆ ಬಲತ ಕೈಟ್ ಮಲ್ತಿನ ದಾನ ದತ್ತ ಕೈಕ ತಿರಿಯಂದೆಲಕ ದಿಡ್ಕಲಕ್ಕ ಒಂದು ಪೋಯಿರತ್ತೆ ಸರ್ ಆ ಪುನೀತ್ ರಾಜ್ಕುಮಾರ್ ಅಂಚಿನಕುಲು ಸರ್ ದಾನ ಶೂರೇರ್ ಪಂಡ ಅವು ಅಂಚ ಅಂಡ ನಮ್ಮ ತುಳುನಾಡ್ದ ಕತೆ ನಮ್ಮ ತುಳುನಾಡು ರವಿ ಕಟ್ಪಾಡಿ ಬನ್ಪಿನಂಚು ನಿನ್ ಜವನೆಯಲ್ಲೇರು ವರ್ಷ ವರ್ಷ ಬೇತೆ ಬೇತೆ ನಮ್ಮನೆದ ವೇಷ ಮಾಡ್ತದೆ ವರ್ಷಕ್ಕೆ 4 ಜನಕ್ಕೆ ಈರ್ನಂಚಿನ ಪಾಪದ ಕಲೆಗೆ ಉಪಕಾರ ಆಪೇರು ಸರ್ ಅವು ಸಮಾಜ ಸೇವೆ ಇನಿ ಕಾಸು ಕೊರ್ಪಿನಟ್ಲ ನಾನಾ ನಮ್ಮನೆದ ಜನಕುಲು ಶೇಖರಣ್ಣ ನಮ್ಮ ಕಣ್ಣಿಗೆ ತೋಜನ ದೇವರಿಗೆ ಲಕ್ಷ ಲಕ್ಷ ಕೊಂಡು ದೊರಕುವ ಯಾನ್ ತಪ್ಪುನ್ ಪನ್ಪುಜಿ ಆಂಡ ದೇವೇರ್ ನಮ್ಮಡ ಕಾಸ್ಗೇನು ಜರತೆ ಸತ್ಯ ಸರ್ ಈರ್ ಬಂಜ ನೂದಕ್ಕೂದು ಸತ್ಯ ಈರ್ನಂಚಿನ ಪಾಪದಕ್ಲೆಗೆ ಆ ಕಾಸುಡು ಒಂತೆ ಅಂಡಲ ಉಪಕಾರ ಅಂದ ಅವಲ ಒಂಜಿ ರೀತಿಯ ದೇವರನ್ನ ಸೇವೆ ಮಾಡ್ತಿಲ್ಲ ಕತ್ತೆ ನಿಕ್ಲಿರ್ದ ಅವರ ಅವ್ ಎತ್ತೋ ಪಾಪದಕಲ್ಲ ಕಣ ನೀರು ಮಾಜೊಂದುಂಡು ಎತ್ತೋ ಜನಕ್ಕೆ ಇಲ್ಲಿ ಪಂದಿನಕ್ಲೆಗೆ ಇಲ್ಲಿ ಕಟ್ಟಾದ ಕೊರೊಂದುಲ್ಲರು ನಿಖಿಲ ಜವನೇರು ನಿಖಿಲ ಸಂಘಟನೆ ಒಂದು ಖಾಲಿ ಸಂಘಟನೆ ಎತ್ತು ಅವು ಒಂಜಿ ದೇವಸ್ಥಾನ ಎತ್ತಿಲಕ್ಕ ನಿಖಿಲ ಜವನೇರು ಅಕಲು ಖಾಲಿ ಜವನೇರು ಎತ್ತು ಅಕಲು ದೇವೇರು ಸರ್ ಅಕಲು ದೇವೇರು ತ್ರಿನೇತ್ರ ಮಟ್ಟಿ ಮಕಲ್ನ ಪುದರ್ಕೇನ್ಗ ಸುಟ್ಟು ಹಿಡ್ದೋಗ ತೀರ್ಪುಗೇನ್ಗ ಪಲ್ಲೆ ನಿಶಾಲ್ ವಾಮಂಚೂರ್ ನವೀನ್ ಕುಮಾರ್ ಪೆರಾರ ನಿತಿನ್ ಉಳಾಯ್ಬೆಟ್ಟು ಯಶೋಧ ಶೇಖರ್ ಕತ್ತಲ್ ಸರ್ ದೇವರಾಜ್ ಎಡಪದವ್ ಇತ್ತೆ ತೀರ್ಪುಗೇನ್ಗ ಸುರುಟು ವಿಜಯಣ್ಣ ನಮಸ್ಕಾರ ಇನಿ ತುಳುನಾಡು ಸಂಘಟನೆ ಮಲ್ಪನಂಚಿನ ಒಂಜಿ ಎಡ್ಡೆ ಕಾರ್ಯದ ಮಿತ್ತು ಕೆಲಸದ ಮಿತ್ತು ಬಲ್ಪು ಪಾರದಾರ ಎಡ್ಡೆ ಟ್ವಿಸ್ಟ್ ಒಂಜಿ ಅಂಚಿನ ಕಷ್ಟದ ಸಮಯ ಒಂಜಿ ಸಂಘಟನೆ ಬರ್ತದೆ ಮಸ್ತ್ ಸಂಘಟನೆಗಳು ಇಲ್ಲಿ ಕಟ್ಟದ ಕೊರ್ಪನ ಇಂಚಿನ ವೈದ್ಯಕೀಯ ಚಿಕಿತ್ಸೆ ಕೊರ್ಪನ ಅಂಚಿನ ಎಡ್ಡೆ ಕಾನ್ಸೆಪ್ಟ್ ದೆತೊಂದಾರ ನಲ್ಲ ಪರ್ಫಾರ್ಮೆನ್ಸ್ ನಲ್ಲ ಇಂಪ್ರೂವೈಸ್ ಆವಡು ಒಂಚೂರು ಒಂತೆ ಆ್ಯಕ್ಟಿಂಗ್ ಓವರ್ ಡ್ರಾಮ್ಯಾಟಿಕ್ ಮಸ್ತ್ ಬೊಡ್ಚಿ ಓವರ್ ಆ್ಯಕ್ಟಿಂಗ್ ಬೊಡ್ಚಿ ನ್ಯಾಚುರಲ್ ಆದ ಒಂಚೂರು ಮಲ್ಪನಂಚಿ ಪ್ರಯತ್ನ ಮಲ್ಪಲೆ ವಿಷಯ ಪತ್ತೊಂದಿನ ಎಡ್ಡೈತನ ಪ್ರೆಸೆಂಟೇಷನ್ ಒಂಚೂರು ನಲ್ಲ ಲ್ಯಾಗ್ ಬಡ್ಚಿ ಒಂದು ಶಾರ್ಟ್ ಆದ ಮಲ್ತೈತನ ಎಡ್ಡೈತನ ಒಂದು ಶಾರ್ಟ್ ಮಲ್ತವೇನು ಬೇತಂಚಿ ಸಂಘಟನೆದ ಬಗ್ಗೆ ಲಾಸ್ಟಿಗೆ ಒಂಚೂರು ಜಾಸ್ತಿ ಪಾತಿರೋದು ಅನ್ಸುತ್ತೆ ಓಕೆ ಗುಡ್ ಲಕ್ ಸೊಲ್ಮೆಲ ಅಣ್ಣ ಸಂಘ ಸಂಸ್ಥೆಲು ಇಂಚಿನ ಪೊರ್ತುಗು ಸಹಾಯ ಅಂಡ ಅವು ಅಕ್ಲನ ಸಂಘ ಕಟ್ಟಿನ ಕೊಂಚ ಸಾರ್ಥಕ ತುಳುನಾಡು ಈ ಕೊರೋನಾದ ಬಕ್ಕ ಇಂಚಿನ ಸಂಘ ಸಂಸ್ಥೆಲು ಮಸ್ತ್ ಇಲ್ಲకపోదు ಬಂಗನು ತೆರೆಯೊಂದು ಆ ಸಹಾಯ ಮಲ್ಪನಾಗ ಅಕ್ಲಿ ದೇವೇರೇ ಬರ್ತದೆ ಸಹಾಯ ಮಲ್ತಿಲ್ಲ ಕಾಪನು ಅಂಚಿನ ಆ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ಅನಿಕಲ್ಲ ಬಟ್ ಅಭಿನಯಡು ನಲ್ಲ ಪಕ್ಕ ಅವಡು ಮಸ್ತ್ ಡ್ರಾಮ್ಯಾಟಿಕ್ ಮಸ್ತ್ ಇತ್ತನು ವೇರಿಯೇಷನ್ ನ್ಯಾಚುರಲ್ ನನ್ನಲ್ಲ ಕನಲೆ ಬಕ್ಕ ಸಬ್ಜೆಕ್ಟ್ ಎಡ್ಡೆ ಎತ್ತನು ಎಡ್ಡೆ ವಿಷಯ ಎತ್ತನು ಅಭಿನಯಡು ನಲ್ಲ ನಿಕ್ಲು ಅಂತೆ ಪಕ್ಕ ಅವಡು ನೆಕ್ಸ್ಟ್ ಟೈಮ್ ಬಂದಾಗ ನೀಟಾದ ಎಂಕ್ಲು ದಾಲ ಪನಂದಿ ಲೆಕ್ಕ ಮೂಕ ಎಂಕ್ಲು ಮೂಕೆರ ಅವಡು
ಅಂಚಿನ ಕಾನ್ಸೆಪ್ಟ್ ಪತಂದು ಬಲೆ ಹಬ್ಬ ಮುಕುಲು ಏತು ಶೋಕ್ ಮಲ್ತೀರಿ ನೀವಂದು ಇಂಚ ಪನ್ಪಾಲೆ ಅಪಗ ನಮ್ಮ ಮಟ್ಟುದ ಬದನ ತಿನ್ಲಕ ಎಲ್ಯ ಅವಲೆತ್ತ ತಿಕ್ಕು ನಾವು ಅವು ಮಟ್ಟಿ ಅಲ್ಪ ಪಟ್ಟಿ ಒಂದು ಮಟ್ಟಿ ಒಂದು ಮಟ್ಟಿ ಅದೇ ಯಾನು ಮಟ್ಟು ಕಟ್ ಮಾಡಿಡ್ದಲ್ಪ ಒಂದು ಗುರುಪುರ ಕೈಕಂಬ ಗುರುಪುರ ಕೈಕಂಬ ಬೈದೆ ಪಾಕ ಸರ್ತಿ ಬೈದೆ ಆಮೇಲೆ ಅಂದು ಓಕೆ ಆಲ್ ದ ಬೆಸ್ಟ್ ಅಣ್ಣ ಆಲ್ ದ ಬೆಸ್ಟ್ ಗುಡ್ ಲಕ್ ಸೊಲ್ಮೇಲು ಈ ಬರ್ತು ನಂಗೆ ಸಾಕಾರ ಮಲ್ದಿನ ಕಲೆ ನೆನವರಿಕೆ ಮಲ್ಪೋಡು BA ಪ್ಲೈವುಡ್ ಮೆಕಾಯ್ ಅಂಚನೆ ಹೊಯ್ಸಳ ವಿಲೇಜ್ ರೆಸಾರ್ಟ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತದ ಅಕಲಿಗೆ ಸೊಲ್ಮೇಲ್ ಪನ್ನೊಂದು ತೀರ್ಪುಗಾರರಿಗೆ ಅಭಿನ ಮಲ್ತಿನ ಕಲಾವಿದರಿಗೆ ಪಿರೋಡು ಸಹಕಾರ ಮಲ್ತಿನ ಚೆನ್ನ ಮಾತ ಪ್ರಾಯೋಜಕರಿಗೆ ಒಂಜೆ ಪಾತ್ರೆಡು ಉಡಲಗಂತದ ಸೊಲ್ಮೇಲಿನ ಸಂದ ಒಂದು ಈ ನಿತ ಈ ಸಂಚಿರದಾಗ ತಂದುಲ್ಲ ಸೊಲ್ಮೇಲು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.